ಭೂಮಿ ನನ್ನ ಪ್ರೀತಿ ನನ್ನ ಬಾಳು ಬಾಳ ತುಂಬ ನಾನು ನನ್ನ ಕನಸು. ಹಾಯ್ ಹಲೋ ನಮಸ್ಕಾರ, ಪ್ರಿವಿ ಬ್ಲಾಗ್ಸ್ಗೂ ಸ್ವಾಗತ. ಮೂಲ್ತುಲೆ ಯಾನೇ ನಡ್ತಿನಂಚಿನ ಪಾಲಕ್ ಸೊಪ್ಪುದ ದೈ ಅಂಚದ ಪಾಲಕ್ ದೆಪ್ಪುಗ ಪಂದು ಪ್ರೀತುಲ ಪಣ್ಣಂಚ ಪ್ರೀತುಲ ಬಾಲೆಲ್ಲ ಪೋದು ಇದತ್ತೊಂದು ಲೇ ಪಾಲಕ್ ಫ್ರೆಶ್. ಗೊತ್ತಾಣದ ಓಕೆ ಬೊರ್ಚಿ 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 ಹಾಲು ಬೊರ್ಚಿ ಒಂದು ಇಂಜ ಕಟ್ ಮಾಡ್ತು. ಹಾಂ ಇಂಚ ನಟ ಬರ್ತದೆ. ಹಾಂ ನಟ ಕಟ್ ಅಲ್ಲ ಇಟ್ಲೊಂಚ ಆತು ತಿಟ್ಟು ಕಟ್ ನಟ ನಟ ಇಂಚು ಬಲ್ಲ ಸೈಡ್ ಬಲ್ಲ ಕಪ್ಪಲ್ ಬರ್ತದೆ ಮಾಡಿ ಆತು ಮಂಗಳ ನೈಟ್ ಕುಲ್ಲದಿರು ಕಟ್ ಮಾಡ್ಪೋಳೆ ಕಟ್ ಅಂತಾರೆ ಅಪ್ಚ. ಒಂದು ತುಲೆ ಎನ್ನದ ಇಟ್ಟಿನ ಫ್ರೆಶ್ ಪಾಲಕ್ ಇದು ಇತ್ತೈನಿ ಪಾಲಕ್ ಚಿಕನ್ ಮನ್ಪುಗ ಅಂತ ಎನ್ನದೆ ಅಂಚದು ಪಾಲಕ್ ಚಿಕನ್ಗೆ ಪಾಲಕ್ ಇಂಚಿ ಇಂಚಿ ಬೋಲೆ ಬಾಬಾ ಅಂಚಿ ಬೋಲೆ ರೌಂಡ್ ಪಡ್ಲೆ ರೌಂಡ್ ರೌಂಡ್ ಎನ್ನದಾಯ್ತ ಬೆಂಡೆಕಾಯಿ ತುಲೆ ಇದು ಎನ್ನ ಒಂಜಿ ಎಲ್ಲಿಯ ಗಾರ್ಡನ್. ಸೊ ಒಂದು ತರಕಾರಿ ದೈತ ಮಾತ ಪ್ಲಸ್ ಒಂಚೂರು ಪೂತದ ಎಂಡು. ಸೊ ಇತ್ತೆ ಪ್ರೀತಿಗೊಂದು ತುಲೆ ನಮ್ಮೂರಣಿಯನ್ನ ಒಂದು ಅಂಚಿನ ಪಾಲಕ್ ಚಿಕನ್ ಮಂದಿತ್ತೆ. ಸೊ ಇದು ಸೂಪರ್ ಆದಿತ್ತಂಡು ನೇಟ ಮಂತೀನಿ ಈ ನಮ್ಮ ಪಾಲಕ್ ಸೊಪ್ಪುಂಡ ಅವೇನು ಯೂಸ್ ಮಾಡ್ತದ್ದು ಒಂಚೂರು ಖಾಲಿ ಆತನು ಪಿರಳ ನಡ್ತಾನೆ ಆ ಒಂದುಂಡು ಬೆಂಡೆಕಾಯಿಲ ಆತಂಡು ಒಂಚೂರು ಬುಲೆ ಇದನ್ನು ಅಂಚದು ಬಿತ್ತುಗದಿತ್ತೆ ಮುಲ್ಲ ಉಂಡು ನನ್ನಲ್ಲ ಅವನುಂಡು ಬೊಕ್ಕ ಐತೆ ಪ್ರೀತಿಗೂ ತಿಮ್ಮರ ಚಟ್ನಿ ಬೋಡಿಗೆ ಅಂಚದು ತಿಮ್ಮರ ಎಲ್ಲ ಉಂಡು ಎನ್ನ ಇಲ್ಲಿಯ ತೋಟಡು ಅಂಚ ತಿಮ್ಮರ ದೆಪ್ಪು ಕಾಂದು ತಿಮ್ಮರ ಧೂಪವೆನಿಕ್ಲಿಗ ತುಲೆ ಎನ್ನ ತಿಮ್ಮರ ದೈ ಶೋಕೊಂಡೆ ಇದನ್ನ ಏಟಂಚೂರು ತೆತ್ತದು ತಿಮ್ಮರ ಚಟ್ನಿ ಮನ್ಪು ಫ್ರೆಶ್ ತಿಮ್ಮರ. ಸೊ ಇದು ತಿಮ್ಮರ ದೆಪ್ಪುಗ ಒಂದು ತುಲೆ 2 ಜನಕ್ಕೆ ಯಾವುಂಡೊಂದು ಚಟ್ನಿ ತಿಮ್ಮರ ಚಟ್ನಿ. ಸೊ ನೈಟ್ ಅನ್ನ ಒಂಚೂರು ದಂಟಲ್ನದ ತೊಂದೈತ ಅವು ಒಂಚೂರು ಐತೆ ಬೇರು ಮಸ್ತ್ ಟೇಸ್ಟಿ ರುಚಿ ಕೊರ್ಪುಂಡು ಪ್ಲಸ್ ಅವು ಹೆಲ್ತ್ಗೆಲ್ಲ ಮಸ್ತ್ ಎಡ್ಡೆ ಆಯ್ತಾ ಬೇರು. ಸೊ ಅವೆಲ್ಲದ ತೊಂದೆ ಬಕ್ಕ ತಿಮ್ಮರೆ ತುಲೆ ಇಂಚ ನಡ್ನ ನಮಗೆ ಫ್ರೆಶ್ ಆದ ತಿಕ್ಕೊಂಡು ಬೊಕ್ಕ ಐಟ್ ಗಲೀಜ್ ಮಾತದ ಆಲ ಉಪ್ಪುಚಿ ದಯಪಂಡ ನಮ್ಮ ಸಪ್ರೇಟ್ ದೆತ್ ನಡ್ಪತ್ತೆ ಜನ ಜಾಲ ಡಿಡೀಕ ಉಪ್ಪುಂಡು ಜಿಂಡ ಅವಾದ ಡ್ಯಾಪ್ ಅದಕ್ಕೋಸ್ಕರ ಯಾವ true that your love is a blessing. I wanna breathe it. Living it all, I got no religion. I just wanna. Is it on now?
तेरी झलक कर दो हल्फी Yes, I fell water. I never knew you were someone waiting for me. We were just kids when we fell in love, not knowing what it was. I wanna give you a sign, darling, just kiss me slow. Your eyes all I own, and in your eyes, your hope. Yes, I know. परदेसिया है तेरे प्यार में जब से झनका है दिल के तार में तब से तुम हो मेरी जान पहुंचाओ तुम तक ये कैसे खबर कब से हूँ मैं उम्मीद है जो सुन लो अगर പോണ്ടാ ചെടുത്തുള്ള Bye bye, Arvi. ಮುಲ್ಪ ಆರುಂತುಲೆ ಆರು ಯಾನಂಚ ವ್ಲಾಗ್ ಮನ್ಪು ಅಲ್ಲಂಚನೆ ಮಂತೊಂದುರ್ಲಲ ಪಾತೆರ್ನದನ ಖುಷಿ ಆಪುಂಡು ಅರ್ಧ ತುಳು ಬಕೊಂಚೂರು ಅರ್ಧ ಕನ್ನಡ ಪಾತೆರೊಂದು ನಾವು ನನ್ನ ಪಪ್ಪ ಅಮ್ಮ ಅಲ್ಲಿ ನನ್ನ ಅಮ್ಮ ಫ್ರೆಂಡ್ಸ್ ಇರ್ತಾರೆ ಅಲ್ಲಿ ಕೊಕ್ಕು ತರಿತಾರೆ ಇದು ಇಲ್ಲ ಬೇಗ ಹೋಗಬೇಕು ನನಗೆ ವೇಟ್ ಮಾಡಿತ್ತು ನಾನಮ್ಮ ಬಂದೆ ಓ ದಾದಾ